ನಡಪನಂಚಿನ ಇನಿ ಎಂಕಲ ಜೋಕುಲೆಗ್ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಇನಿ ನಡಪ ಒಂದಿಲ್ಲ ಇನಿತ ಈ ಕಾರ್ಯಕ್ರಮಗೂ ಅತಿಥಿಲಾದ ಬತ್ತಿನಕ್ಲು ದಯಮಲ್ತದ ವೇದಿಕೆ ಬಂದಿದ್ದಕ್ಲ ವಿನಂತಿ ಮಲ್ತೊಂದಿಲ್ಲ ಇನಿತ ಎಂಕಲ ಕುಂಪಲ ಶಾಲೆದ ಮುಖ್ಯೋಪಾಧ್ಯಾಯ ನೆನಚಿನ ಮೀನಾ ಗವಂಕರ್ ದಯಮಲ್ತದ ವೇದಿಕೆ ಬಂದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ವಿನೋದ್ ಕುಂಪಳ ಮೇರ್ಲ ವೇದಿಕೆ ಬಂದ ವಿನಂತಿ ಮಲ್ತೊಂದಿಲ್ಲ ದಿನೇಶ್ ಕೊಂಪಲ ಮೇರ್ಲ ವೇದಿಕೆ ಬಂದ ವಿನಂತಿ ಮಲ್ತೊಂದಿಲ್ಲ ಭಾಸ್ಕರ್ ಗಟ್ಟಿ ಶ್ರೀ ಕಟೀಲ್ ಸಾಮ್ಯಾನ ಬಕ್ಕ ಅರೇಂಜರ್ಸ್ ಮೇರ್ಲ ವೇದಿಕೆ ಬರಡು ಅಂಚನೆ ನಮ್ಮ ಮಾಜಿ ಗೌರವಾಧ್ಯಕ್ಷರಾಯಿನ ಕಿರಣ್ ಕುಮಾರ್ ವೇದಿಕೆ ಬರಡು ಅಂಚನೆ ರಮೇಶ್ ಕೆಪಿ ಮೇರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಚಂದ್ರಾಸ್ ಎಂಸಿ ಅರೇಂಜರ್ಸ್ ಮೇರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಮಹಿಳಾ ಸೇವಾ ಸಮಿತಿದ ಮಹಿಳಾ ಸೇವಾ ಸಮಿತಿ ಅಧ್ಯಕ್ಷರಾಯಿನ ವಿಶಾಲಾಕ್ಷಿ ಮೇರ್ಲ ವೇದಿಕೆ ಬರಡು ಕೊರಗಜ್ಜ ಸೇವಾ ಸಮಿತಿ ಅಧ್ಯಕ್ಷರಾಯಿನ ಪೂರ್ಣಚಂದ್ರ ಮೇರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿದ ಗೌರವಾಧ್ಯಕ್ಷರಾಯಿನ ಯೋಗೀಂದ್ರ ಮೇರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಶೋಭಾ ಅಂಗನವಾಡಿ ಶಿಕ್ಷಕಿ ಮೇರ್ಲ ವೇದಿಕೆ ಬಂದ ವಿನಂತಿ ಮಲ್ತೊಂದಿಲ್ಲ ಪ್ರತಿ ಕರೆನ ವರ್ಷದಿಂಚಿ ಎಂಕ್ಲು ಈ ಕಾರ್ಯಕ್ರಮ ಮಲ್ಪೋಡು ಎಂಕ್ಲ ಜೋಕ್ಲಿಗ್ ಪ್ರೋತ್ಸಾಹ ಕೊರಡು ಪನಪುನ ನಿರಲಿಡು ಇನ್ನೊಂಜಿ ಕಾರ್ಯಕ್ರಮನು ಅಟ್ಟನೆ ಮಲ್ತ ಈ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿನ ಎನ್ನ ಊರದ ಪರ ಊರದ ಮಾತೆರ್ಗ ಎನ್ನ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿದ ನಿರಡು ಯಾನ್ ಉಡಲ್ಜಿಂಜೆ ಸುಲ್ಮನ್ ಸಂದೈತ ಮಲ್ತೊಂದು ಇನಿತ ಈ ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಬಿನ್ನೆರೆನು ಯಾನ್ ಎಲ್ಲ ನೆಟೆ ಸ್ವಾಗತ ಮಲ್ತೊಂದುಲ್ಲ ಎಂಕಲ ಇನಿತ ಒಂಜಿ ಕಾರ್ಯಕ್ರಮ ಬತ್ತನಂಚಿನ ಎಂಕಲ ಮೇಡಮ್ ಕುಂಪಲ ಶಾಲೆದ ಎಂಕಲ ಮೇಡಮ್ ಮೀನಾ ಗಾಂವ್ಕರ್ ಮೇರೆ ಬೈದೇರ್ ಅಲ್ಲ ಮೇಡಮ್ ನಮ್ಮ ಒಂದು ಚಿಕ್ಕ ಒಂದು ಸಂಸ್ಥೆ ಅಂದ್ರೆ ಕೊರಗಜ್ಜ ಸೇವಾ ಸಮಿತಿ ಮಹಿಳಾ ಸೇವಾ ಸಮಿತಿ ಅಂದ್ರೆ ಚಿಕ್ಕ ಒಂದು ಸಂಸ್ಥೆ ಕಳೆದ ವರ್ಷದಿಂದ ನಾವು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡಿದೆ ಮಕ್ಕಳಿಗೆ ಒಂದು ಪ್ರೋತ್ಸಾಹ ಕೊಡಬೇಕು ನಿಮ್ಮ ಇದರಲ್ಲಿ ಬೆಟರ್ಮೆಂಟ್ ಕಮಿಟಿಯಲ್ಲಿ ಇದ್ದಾರೆ ವಿನೋದ್ ಕುಂಪಳ ಅವರ ಸಹಕಾರದಿಂದ ಈ ಎಲ್ಲ ಕಾರ್ಯಕ್ರಮ ನಮ್ಮ ದಿನೇಶ್ ಕುಂಪಳ ಇದ್ದಾರೆ ಅವರು ಸಹ ನಮ್ಮ ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ಬೆನ್ನೆಲುಬಾಗಿ ಇದ್ದಾರೆ ಆದ್ರೆ ಸಹ ನೀವು ಈ ಸಲದ ಒಂದು ಕುಂಪಳ ಶಾಲೆಯಲ್ಲಿ 100% ರಿಸಲ್ಟ್ ಅನ್ನು ತೆಕ್ಕೊಂಡಿದ್ರಿ ಅಂತ ಭಾರಿ ಸಂತೋಷದ ವಿಷಯ ನಿಮಗೆ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿ ಪರವಾಗಿ ಮಹಿಳಾ ಸೇವಾ ಸಮಿತಿ ಪರವಾಗಿ ನಿಮಗೆ ಧನ್ಯವಾದ ಸಮರ್ಪಿಸಿದ್ದೇನೆ ಅವೇ ರೀತಿ ಎಂಕಲ ಇನಿತ ಒಂಜಿ ಈ ಕಾರ್ಯಕ್ರಮಕ್ಕೂ ಎಂಕ್ಲಿ ಬೆರಿಸಾಯದು ಕಾರ್ಯಕ್ರಮಗಳ ಬೆರಿಸಾಯದು ಬರ್ಪಿನಂಚಿನ ಎಂಕಲ ದಿನೇಶ್ ಕುಂಪಲ ಮೇರೆಗೂ ಎಂಕಲ ಸಮಿತಿ ಪರವಾದ ಉಡಲ್ಜಿಂಜೆ ಸುಲ್ಮೇನ ಸಂದೇತ ಅಂತೊಂದು ಅಂಚನೆ ನಮ್ಮ ಎಂಕ್ಲಿಗೆ ಮಾತ ಕಾರ್ಯಕ್ರಮಗೂ ವಿನೋದ್ ಕುಂಪಲ ಅವು ಜತ್ತಂದ ಮಾತ ಕಾರ್ಯಕ್ರಮ ಸಕ್ಸಸ್ ಆಪನ ಒಂಜಿ ಎಂಕ್ಲಿಗೆ ನೆಟ್ಟು ಆರು ಎಂಕ್ಲೆ ಯಾಪಲ ಬೆರಿಬೋಟು ಎಂಕ್ಲ ಸಹಕಾರ ಕೊರಂತನಾರು ವಿನೋದ್ ಕುಂಪಲ ಮೇರೆಗೆ ಎಂಕ್ಲಿ ಉಡಲ್ಜಿಂಜೆ ಸುಲ್ಮೇನ ಸಂದೇತ ಅಂತೊಂದು ಅಂಚನೆ ನಮ್ಮ ಭಾಸ್ಕರನ್ನ ಯಾರು ಪನುಪೂಜಿ ದಯಗೊತ್ತುಂದೆ ಒಂಚಿ ಎಲ್ಲ ಕಾರ್ಯಕ್ರಮ ಇತ್ತಂದಲ್ಲ ಆ ಭಾಸ್ಕರನ್ನೇ ಅವು ಎಂಚಿನ ಅವು ಆವಡು ಇಂದು ಆವಡು ಪಂದ್ ಕೂಡ್ಲೆ ರಪ್ಪ ಎಂಕ್ಲಿಗೆ ಇಂದು ಚಾದ ವ್ಯವಸ್ಥೆ ಆಡು ಅವು ಚಾ ಇಂದಿತ್ತಂಡಲ್ಲ ಎಂಕ್ಲೆ ಪುರ್ಲುಡು ವ್ಯವಸ್ಥೆ ಮಲ್ತು ಕೊರ್ನಾರು ಭಾಸ್ಕರನ್ನೇ ಅರೆಗೆ ಎಂಕಲ ಸಮಿತಿ ಪರವಾದ ಉಡಲ್ಜಿಂಜೆ ಸುಲ್ಮೇನ್ ಸಂದೇತ ಮಲ್ತದ್ದು ಅಂಚನೆ ನಮ್ಮ ಚಂದ್ರಸನ್ನೆ ಪನ್ಯರಿ ದಯಗೊತ್ತುನ ಇಡೀ ಎಂಕಲ ಒಂಜಿ ವಾರ್ಷಿಕ ಒಂಜಿ 4 ದಿನದ ಕಾರ್ಯಕ್ರಮಗೂ ಒಂಜಿ ಎಲ್ಲ ಮಟ್ಟದ ಆರು ದಲ ಬಿಲ್ ಬಣ್ಣ ಹೆಜ್ಜಿ ಎಂಕ್ಲು ಅವು ಈ ನಿಖಲ್ ಕೋರ್ನ ಪಂಡದು ಆರು ಎಂಕ್ಲಿಗೆ ಪೊರ್ಲುಡು ಎಂಕ್ಲಿನ ಎಂದು ಮಲ್ತಿನಾರು ಅರೆಗ್ಲ ಎಂಕಲ ಸಮಿತಿ ಪರವಾದ ಉಡಲ್ಜಿಂಜೆ ಸುಲ್ಮೇನ್ ಸಂದೇತ ಮಲ್ತೊಂದು ಅಂಚನೆ ನಮ್ಮ ಮಹಿಳಾ ಸೇವಾ ಸಮಿತಿ ಅಧ್ಯಕ್ಷರು ವಿಶಾಲಾಕ ಉಳ್ಳರು ಆರು ಯಾಪಲ್ ಎಂಗ್ಲೊಟ್ಟಿಗೆ ಗೊತ್ತದು ಎಂಕ್ಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ಪೇರು ಅಂಚನೆ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿ ಮಾಜಿ ಅಧ್ಯಕ್ಷರಾಯಿನ ಕಿರಣ್ ಕುಮಾರ್ ಅಂಚನೆ ಯೋಗೀಂದ್ರ ದಯಗೊತ್ತು ಯೋಗೀಂದ್ರ ಪಂಡನ ಒಂಜಿ ನಂಗೆ ಮಾತ ಕಾರ್ಯಕ್ರಮಗೂ ಬೆರಿಬೊಟ್ಟದು ಮಾತ ಆಕ್ಲೇನು ಮುಕ್ಲೇನು ಎತ್ತದು ಎಂಚಾನೆಲ್ಲ ಕಾರ್ಯಕ್ರಮ ಸೆಟ್ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ಸು ಮಲ್ತು ಕೊಡ್ತೀರಿ ಅರೆಗ್ಲೇನು ಅಭಿನಂದನೆ ಅಂಚನೆ ನಮ್ಮ ಎನ್ನ ಬುಡ್ದಿ ಶೋಭಾ ಮೇರೆಗ್ಲ ಎನ್ನ ಉಡಲ್ಜಿಂದ ಸುಲ್ಮೇನ್ ಸಂದೇಶ ಮಲ್ತೊಂದು ಈ ಬಗ್ಗೆ ಮೇಡಮ್ ಎರಡು ಮಾತಾಡ್ಬೋದಾ?
ಕಾಲೋನಿಯಲ್ಲಿ ನಾವೆಲ್ಲ ಸೇರಿದ್ದೇವೆ. ಕೊರಗಜ್ಜನ ಆಶೀರ್ವಾದ, ಸ್ವಾಮಿಯ ಆಶೀರ್ವಾದ ನಮ್ಮೆಲ್ಲರ ಮೇಲೆ ಇರಲಿ ಅಂತ ಹೇಳ್ತಾ ಆ ದೇವರನ್ನು ಬೇಡಿಕೊಳ್ಳುತ್ತಾ ಈ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ಮುಖ್ಯವಾಗಿ ನಾನು ಯಾವುದೇ ಕಾರ್ಯಕ್ರಮಕ್ಕೆ ಹೋಗೋದಿಲ್ಲ ಸಾಮಾನ್ಯವಾಗಿ. ಆದರೆ ವಿನೋದ್ ಕುಂಪಲ ಸರ್ ನನಗೆ ತುಂಬ ಒತ್ತಾಯ ಮಾಡಿದರು, ನಿಮ್ಮ ಶಾಲೆ ಕಾರ್ಯಕ್ರಮ ಉಂಟು, ಮಕ್ಕಳಿಗೆ ಪ್ರೋತ್ಸಾಹವನ್ನು ಮಾಡ್ತಾ ಇದ್ದೇವೆ ಅಂತ ಹೇಳೋಕ್ಕೋಸ್ಕರ ನಾನು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದೇನೆ. ಅವರು ಇಂಥ ಒಂದು ಒಳ್ಳೆಯ ಅವಕಾಶವನ್ನು ಕಲ್ಪಿಸಿಕೊಟ್ಟಿರೋದಕ್ಕಾಗಿ ಅವರಿಗೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಅರ್ಪಿಸ್ತೇನೆ. ನನಗೆ ಹೆಚ್ಚಿನ ಜನರ ಪರಿಚಯ ಯಾವುದೂ ಇಲ್ಲ, ಒಬ್ಬದೇ ಪರಿಚಯ ಇರೋದು. ನನ್ನ ಪೋಷಕ ವರ್ಗದವರು, ನನ್ನ ಮಕ್ಕಳು ಅಷ್ಟೇ ಪರಿಚಯ ಇರೋದು. ಆದರೂ ಕೂಡ ಈ ಸಮಾರಂಭದಲ್ಲಿ ತುಂಬ ಖುಷಿ ಉಂಟಾಗ್ತಾ ಇದೆ. ಯಾಕೆ ಅಂತ ಹೇಳಿದರೆ, ಮಕ್ಕಳಲ್ಲಿ ಕಲಿಕೆಯನ್ನು ಗುರುತಿಸಿ ಅವರಿಗೆ ಪ್ರೋತ್ಸಾಹಿಸುವುದು ನಮ್ಮೆಲ್ಲರ ಜವಾಬ್ದಾರಿಯಾಗಿರ್ತದೆ. ಈ ರೀತಿಯ ಪ್ರೋತ್ಸಾಹ ಮಕ್ಕಳಿಗೆ ದೊರೆತಾಗ ಖಂಡಿತವಾಗಿಯೂ ಅವರು ಮುಂದಿನ ದಿನಗಳಲ್ಲಿ ಹೆಚ್ಚಿನ ಸಾಧನೆಯನ್ನು ಮಾಡಬೇಕು ಅನ್ನುವಂಥ ಒಂದು ಆಶಾಭಾವನೆಯನ್ನು ಹೊಂದುತ್ತಾರೆ. ಅದಕ್ಕೆಲ್ಲ ಸಹಕಾರ ಪೋಷಕರಿಂದ ಬೇಕಾಗ್ತದೆ, ಊರಿನವರಿಂದ ಬೇಕಾಗ್ತದೆ, ಹಾಗೂ ನಮ್ಮ ಶಿಕ್ಷಕ ವೃಂದದಿಂದ ಕೂಡ ಬೇಕಾಗ್ತದೆ. ಅದಕ್ಕೆಲ್ಲ ಬೇಕಾದಂಥ ಸಹಕಾರವನ್ನು ಇದುವರೆಗೂ ನಾನು ಈ ಕುಂಪಲ ಶಾಲೆಗೆ ಬಂದು 1.5 ವರ್ಷ ಆಯಿತು. ಆರಂಭದಿಂದನೂ ನಮಗೆ ವಿನೋದ್ ಕುಂಪಲ ಸರ್ ತುಂಬ ಸಹಕಾರವನ್ನು ನೀಡ್ತಾ ಇದ್ದಾರೆ. ಅವರಿಗೆ ನಾನು ನಮ್ಮ ಶಾಲೆಯ ಪರವಾಗಿ, ಶಿಕ್ಷಕರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸ್ತೇನೆ. ಹಾಗೂ ಅವರಿಗೆ ಯಾವಾಗಲೂ ನಾವು ಚಿರಋಣಿಯಾಗಿರ್ತೇವೆ. ನಿಮಗೆ ಗೊತ್ತಿರುವಂತೆ ನಮ್ಮ ಕುಂಪಲ ಶಾಲೆ 2016ರಲ್ಲಿ ಆರಂಭ ಆಯಿತು. ಶಿಕ್ಷಕರ ಕೊರತೆ ತುಂಬ ಇತ್ತು. ಆದರೂ ಕೂಡ ಅಲ್ಲಿರುವಂಥ ಕೇವಲ 3-4 ಶಿಕ್ಷಕರಿದ್ದರೂ ಕೂಡ ಶಾಲೆಯ ಫಲಿತಾಂಶ ಯಾವಾಗಲೂ ಚೆನ್ನಾಗೇ ಇತ್ತು. ಯಾವಾಗಲೂ ನಾವು 80% ಕಡಿಮೆ ಬರಲಿಲ್ಲ. 85, 90, 90 ಮೇಲ್ಗಡೆನೇ ಇತ್ತು. ಹೋದ ವರ್ಷ ನಮಗೆ 92 ಬಂತು. ಮುಖ್ಯವಾಗಿ ಕಾರಣ ಅಲ್ಲಿ ಎಲ್ಲ ಶಿಕ್ಷಕರು ನಾವು ಆ ಕೆಲಸಕ್ಕೆ ಜಾಯಿನ್ ಆದ್ವಿ. ತುಂಬ ಹುದ್ದೆಗಳು ಖಾಲಿ ಇತ್ತು. ಎಲ್ಲ ಹುದ್ದೆಗಳು ಭರ್ತಿಯಾಗಿ ಶಾಲಾ ಶೈಕ್ಷಣಿಕ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ತೊಡಗಿಸ್ಕೊಳ್ಳಿಕ್ಕೆ ನಮಗೆ ಅವಕಾಶ ಆಯಿತು. ಹಾಗಾಗಿ ಉತ್ತಮ ಫಲಿತಾಂಶ ಪಡೀಲಿಕ್ಕೂ ಕೂಡ ಸಾಧ್ಯ ಆಯಿತು. ಇದಕ್ಕೆ ಮುಖ್ಯವಾಗಿ ಕಾರಣ, ಈ ಮಕ್ಕಳು ಇಷ್ಟೊಂದು ಅಂಕಗಳನ್ನು ಗಳಿಸಿದ್ದಾರೆ ಅಂತ ಹೇಳಲಿಕ್ಕೆ ಕಾರಣ ನನ್ನ ಶಾಲೆಯ ಶಿಕ್ಷಕರು. ಅವರ ತುಂಬ ಅವ್ರ ಪ್ರಯತ್ನ ಎಷ್ಟು ಮಾಡಿದ್ದಾರೆ ಅಂತ ಆ ಮಕ್ಕಳಿಗೆ ಗೊತ್ತು, ಪೋಷಕರಿಗೆ ಗೊತ್ತು. ಆ ಒಂದು ಪ್ರಯತ್ನದಿಂದ ಮಕ್ಕಳು ಈ ಸಾಧನೆಯನ್ನು ಮಾಡಿದ್ದಾರೆ. ಈ ಸಾಧನೆ ಮಾಡಿದ್ರಾಗಲಿಲ್ಲ, ಆ ಸಾಧನೆಗೆ ಪ್ರೋತ್ಸಾಹ ಬೇಕು, ಅದನ್ನು ಗುರುತಿಸುವಂಥ ಒಂದು ಮನಸ್ಥಿತಿ ನಮ್ಮಲ್ಲಿರಬೇಕು. ಅಂಥ ಒಂದು ಮನಸ್ಥಿತಿಯನ್ನು ಈ ಕೊರಗಜ್ಜ ಸಮಿತಿಯವರು ಮಾಡಿದ್ದಾರೆ. ಅವರಿಗೆ ಮತ್ತೊಮ್ಮೆ ನಮ್ಮ ಶಾಲೆಯ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಮತ್ತು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಈ ದಿನ ಮುಖ್ಯವಾಗಿ ಈ ಮಕ್ಕಳು ಸಾಧನೆಯನ್ನು ಮಾಡಿದಂಥ ಮಕ್ಕಳು ಕೇವಲ ಇಲ್ಲೇ ನಿಮ್ಮ ಸಾಧನೆ ಸೀಮಿತ ಆಗಬಾರ್ದು. ಈ ದೇವರ ಆಶೀರ್ವಾದದಿಂದ ಇದು ಪ್ರಥಮ ಹೆಜ್ಜೆ. ಒಳ್ಳೆಯ ಸ್ಥಾನದಲ್ಲಿ ನಿಮಗೆ ಸನ್ಮಾನವನ್ನು ಮಾಡ್ತಾ ಇದ್ದಾರೆ. ಈ ಸನ್ಮಾನ ನಿಮ್ಮ ಮುಂದಿನ ಜೀವನಗಳಲ್ಲಿ ಮತ್ತು ಹೆಚ್ಚಿನ ಯಶಸ್ಸನ್ನು ಕೊಡಲಿ ಅಂತ ಈ ಭಗವಂತನಲ್ಲಿ ಪ್ರಾರ್ಥಿಸುತ್ತಾ ತಮಗೆಲ್ಲ ಒಳ್ಳೆಯದನ್ನು ಬಯಸ್ತೇನೆ. ಥ್ಯಾಂಕ್ ಯು, ಧನ್ಯವಾದ. ಪುರ್ಲಗಂಟದ ರೆಡ್ ಪಾತೆರ್ನ ಅಂಚಿನ ಕುಂಪಳ ಶಾಲೆದ ಅಡ್ಮಿನಿಸ್ಟ್ರೇಷನ್ ಐನ ಮೀನಾ ಗಾಂವ್ಕರ್ ಮೇರೆಗೆ ಎಂಕಲ ಕೊರಗಜ್ಜ ಸೇವಾ ಸಮಿತಿ ಪರವ ಉಡಲ ಜಿನಿ ಸೊಲ್ಮನ್ ಸಂದೇತ ಮಂತದ್ದು ಎಂಕಲು ಈತೆ ಎಂಕಲ ಸಮಿತಿ ಪರವಾದ ಒಂಜಿ ಮಾನಾದಿಗೆ ಬಂದ ಎಂಕಲ್ನ ಮಾತ ಅತಿಥಿಲಿಗೆ ಒಂಜಿ ಶಾಲ್ ಪಾಡ್ದು ಒಂಜಿ ಅಕ್ಲೇನ ಮಾನದಿಗೆ ಮಲ್ಪನಂಚಿನ ಕಾರ್ಯಕ್ರಮ ಈತೆ ಇನ್ನಿತ ಮಾತ ಕಾರ್ಯಕ್ರಮ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿ ಅಧ್ಯಕ್ಷರಾಯಿನ ಪೂರ್ಣಚಂದ್ರ ಬೇರೆ ಮಲ್ಪಡು ಮಾತರಿಗೆ ಶಾಲ್ ಪಾಡ್ದು ಅಕ್ಲೇನ ಎದ್ಕೊಂಡು ನೋಡ್ಕೊಂಡು ವಿನಂತಿ ಮಾಡ್ತಾರೆ. ಎಲ್ಲ ರೆಡ್ ಪಾತ್ರೆ ನಮ್ಮ ದಿನೇಶ್ ಕುಂಪಲ ಅಂಬೆ ರೆಡ್ ಪಾತ್ರೆ ಒಂದು ವಿನಂತಿ ಮಂತದ್ದು. ನಮ್ಮೊಂದು ಪಾತೆರ್ನ ಕಾರ್ಯಕ್ರಮ ಖಂಡಿತ ಆತ್ತೆ. ಆಂಡ ವಿದ್ಯಾರ್ಥಿ ನಕಲ್ನ ಎದುರು ಕೆಲವೊಂಜಿ ಯಾಕಲ್ನ ಸಾಧನೆಗೆ ನಮ್ಮ ಆಕಲಿನ ಅಭಿನಂದನೆ ಖಂಡಿತವಾದ ಮಂತಿಜಿನ ಮಸ್ತ್ ತಪ್ಪಾಪುಂಡು. ಮಸ್ತ್ ಸಾಧನೆ ಮಂತಿದ್ದೇರಿ. ಅವತ್ತಿಂದ ಕುಂಪಲ ಶಾಲೆದ ಜೋಕುಲು ಮಸ್ತ್ ನೆಟ್ಟೆ ಉಳ್ಳೇರಿ ಎಡ್ಡೆ ರಿಸಲ್ಟ್ ಎಲ್ಲ ಬೈದೇನೆ. ಐಕ್ ಮುಖ್ಯ ಕಾರಣ ಬಹುಶಃ ಒಂಜಿ ಸಾದಿಡು ಪೋಪುನ ಒಂಜಿ ಬಂಡೆ ಕಲ್ಲಾದುಪ್ಪು ಅಥವಾ ಒಂಜಿ ಕಲ್ಲಾದುಪ್ಪು ಅವು ಐಕೊಂಜಿ ರೂಪ ಕೊರಡಂಡ ಎಡ್ಡೆ ಶಿಲ್ಪಿನ ಕೈಟ್ ತಿಕ್ಕನೆ ಎಡ್ಡೆ
ಪೊಲ್ಲುದ ಒಂಜಿ ಕೆತ್ತನೆನ ಕೆತ್ತದು ಎಡ್ಡೆ ಒಂಜಿ ಮೂರ್ತಿ ಆಪುಣಿಗೆ ಅಂಚೆನೆ ಒವೇ ಒಂಜಿ ಕಲ್ಪಂದಿನ ಜೋಕುಲ್ಲ ಒಂಜಿ ಎಡ್ಡೆ ಶಿಕ್ಷಕರನ್ನ ಕೈತಲು ಅಥವಾ ಶಿಕ್ಷಕರನ್ನ ಕೈತಲು ತಿಕ್ಕಂಡ ಖಂಡಿತವಾದಲ ಇಂಚಿನ ಹೈಯೆಸ್ಟ್ ಮಾರ್ಕ್ ತೆತ್ತದು ಎಡ್ಡೆ ಕೀರ್ತಿ ಕನ್ನಪುನ ಜೋಕುಲಿನ ಬುಲೆಪವನಂಚಿನ ಶಕ್ತಿ ಖಂಡಿತವಾದ ಇಂಚಿನ ಟೀಚರ್ ನಕಲ್ಡ ಉಂಡು ಒಂದು ಪಣಿಯರ ಮಸ್ತ್ ಖುಷಿ ಆಪುಂಡು ಇನಿ ಕುಂಪಲ ಶಾಲೆ ಬೇತೆ ಶಾಲೆಗೆ ಕಾಂಪಿಟೇಷನ್ ಕೊರ್ಪುನಂಚಿನ ಅಡಿಮುಟ್ಟ ಉಂತುದುಂಡು ಕಾರಣ ಈತೆ ಬಡವರ್ನ ಜೋಕುಲು ಮಾರ್ಕ್ ದೇತದು ತೊಜ್ಪಾದು ಒವೇ ಒಂಜಿ ಆಂಗ್ಲ ಮಾಧ್ಯಮ ಶಾಲೆಗೆ ಕುಂಪಲ ಶಾಲೆ ದಲ ಕಮ್ಮಿ ಇಜ್ಜಿ ಪಂಡದು ದೆರ್ತು ತೊಜ್ಪಾದು ಇನಿ ಕುಂಪಲ ಶಾಲೆ 100% ರಿಸಲ್ಟ್ ಬರ್ತದೆ ಎಂಕಲೆಗೆಲ ಒಂಜಿ ಹೆಮ್ಮೆ ಊರುಗಳ ಒಂಜಿ ಹೆಮ್ಮೆ ಐಕೆ ಮುಖ್ಯ ಕಾರಣಕರ್ತರು ಶಿಕ್ಷಕರು ಬಕ್ಕ ಶಿಕ್ಷಕರನ್ನ ಒಟ್ಟಿಗೆ ಅರ್ನೊಟ್ಟಿಗೆ ಸಾಥ್ ಕೊರ್ಪುನ ವಿದ್ಯಾರ್ಥಿ ನಕಲು ಮುಕ್ಳಿಗೆ ಪೂರ್ಯರಿಗೆಲ್ಲ ಕೊರಗಜ ಸೇವಾ ಸಮಿತಿ ಪರವಾದ ಬಕ್ಕ ಎನ್ನ ವೈಯಕ್ತಿಕ ನೆಲಟಿಯನ ಹೃತ್ಪೂರ್ವಕವಾದ ಏನ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ ಬಹುಶಃ ಯಾನ್ಲ ಒಂಜಿ 10 ವರ್ಷದಿಂಚ ಈ ಬಾಗಡ್ ಜೋಕುಲ್ನ ವಿದ್ಯಾಭ್ಯಾಸ ಆಗಿ ಬೋಡಾದು ಅಕಲ್ನ ಉತ್ತಮ ವಿದ್ಯಾಭ್ಯಾಸ ಬೆಳವಣಿಗೆ ಬೋಡಾದು ಒಂಜಿ 10 ವರ್ಷ ಈ ಜೋಕ್ಲೆಗೆ ಪುಸ್ತಕ ಕೊಡ್ದು ವಿದ್ಯಾಭ್ಯಾಸಗೆ ಸಾಕಾರ ಮಂತದ್ದು ಇನಿ ಆ ಜೋಕುಲು ಮಲ್ಲ ಹತ್ತೇರಿ ಇನಿ ಅಕ್ಲೆಗಿಲ್ಲ ಜೋಕುಲ ಹತ್ತೇರಿ ಅವು ಈ ಒಂಜಿ ಬಾಗಡ್ ಈ ದಾಯಂದು ಪಂಡಿ ಮಂಡ ಈ ಆಶ್ರಯಗಳಿಂದ ಬಾಗಡು ಪೂರ್ಯರಿಗೆಲ್ಲ ಒಂಜಿ ಎಡ್ಡೆ ಮನಸ್ಸುಂಡು ತನ್ನ ಜೋಕುಲು ತನ್ನ ಇಲ್ಲ ಕೈತಲ್ಲದ ಜೋಕುಲು ಅಥವಾ ನೆರೆಕೆರದ ಜೋಕುಲು ಎಡ್ಡೆ ವಿದ್ಯಾಭ್ಯಾಸ ಕಲ್ತದ್ದು ಎಡ್ಡೆ ರೀತಿದ ಎಡ್ಡೆ ಸಾಧಿಗೆ ಪೋಡ್ ಪಂಪಿನ ಒಂಜಿ ಖಂಡಿತವಾದಲ್ಲ ಒಂಜಿ ಎಡ್ಡೆ ಮನಸ್ಸುಡು ಇತ್ತಿನ ತಾತ್ರ ಈ ಭಾಗದ ಜೋಕುಲು ಹೈಯೆಸ್ಟ್ ಮಾರ್ಕ್ ತೆಪ್ಪರೆ ಕಾರಣ ಆತನಂದು ಪಂಡ್ರೆ ಇಚ್ಛೆ ಪಡ್ಪೆ ಬೊಕ್ಕ ಒಂಜಿ ಏನ ಕೊಡೊಂಜಿ ಪಂಡ್ರೆ ಇಚ್ಛೆ ಪಡ್ಪೆ ಇಂಚಿನ ಪಂಡ 2017 ಬಹುಶಃ ಆನಿ ಯುಟಿಕಾದರ್ರಿ ಈ ಭಾಗದ ಶಾಸಕರು ಆನಿ ಆರು ಆರೋಗ್ಯ ಸಚಿವರಾದಿತ್ತೇರಿ ಆರೊಂಜಿ ಕುಂಪಲ ಶಾಲೆ ಟೀಚರ್ ಗೊತ್ತು ರಜ್ಜಿ ಕುಂಪಲ ಶಾಲೆಡ್ ಒಂಜಿ ಕ್ರಿಕೆಟ್ ಮ್ಯಾಚಿಗೆ ಬತ್ತಿನ ಪಗ ಒಂಜಿ ಹೈಸ್ಕೂಲ್ ಸ್ಯಾಂಕ್ಷನ್ ಆಪುನ ಒಂಜಿ ಕಾರ್ಯಕ್ರಮನ ಅಂಚೆ ಆನ್ನ ಸರ್ಕಾರ ಪಾರ್ದಿತ್ತನು ಒಂಜಿ ಕ್ಷೇತ್ರಗ್ ಫಸ್ಟ್ ಅದು ಒಂಜಿ ಕ್ಷೇತ್ರಗ್ ರೆಡೇ ಹೈಸ್ಕೂಲ್ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತನು ಓಲು ಪ್ರೈಮರಿ ಶಾಲೆ ಉಂಡ ಏಳ್ನೇ ಪೋದು ಎನ್ಮನೆ ಮುಟ್ಟ ಏರು ಕಲ್ಪವೊಂದುಲ್ಲೇರ ಎನ್ಮನೆ ಮುಟ್ಟ ಕಲ್ಪವನಕ್ಲೆಗೆ SLC ಕೊರ್ಪೆ SLC ಶಾಲೆನೆ ಕೊರುಲಿ ಪನ್ಪಿನ ಒಂಜಿ ಕ್ಷೇತ್ರ ರಡ್ಡು ಮಾತ್ರ ಸ್ಯಾಂಕ್ಷನ್ ಆತೀನಿ ಅಪಗಾರ ಕ್ರಿಕೆಟ್ ಮ್ಯಾಚ್ ಇದ್ದ ಗೆಸ್ಟ್ ಅದು ಬಂದಾಗ ಮೂಲು ಮಸ್ತ್ ಬಡವೇರ್ನ ಜೋಕುಲುಲೇರು ಗ್ರಾಮೀಣ ಪ್ರದೇಶ ಬಕ್ಕತ್ತದ ಮೂಲ ಹೈಸ್ಕೂಲ್ SLCಗೆ ಮಲ್ಪೆರ ಬೋರ್ಡ್ ಅಂಡ ಎಂಗ್ಲು ಬಾರಿ ದೂರ ಬೋರ್ಡ್ ಹಾಪುಂಡು ರಡ್ಡು ಬಸ್ ಪತ್ತದ ಬೋರ್ಡ್ ಹಾಪುಂಡು ಅಥವಾ ಆನಂದಾಶ್ರಮ ಅಥವಾ ಸಬ್ಸ್ಟಿನ್ ಶಾಲೆ ಬಾರಿ ದೂರ ಉಂಡು ಅಂಚೆನೆ ಎಂಗ್ಲೆ SLC ಶಾಲೆ ಎಂಗ್ಲೆಗ್ ಮೂಲ ಮಲ್ಪೊಡು ಒಂಜಿ ಅವಕಾಶ ಮಂತು ಕೊರಡು ಬಂದು ಪಣ್ಣಿನ ಕೂಡಲೇ ಆರು ಒಂಜಿ ಬೇತ ಅಡೆಗೆ ಸ್ಯಾಂಕ್ಷನ್ ಏನ ಶಾಲೆನ ಸುರುಕಾದ SLCನ ಎಂಗ್ಲೆಗ್ ಮಂತು ಕೊರ್ನಾರು ಯುಟಿ ಕಾದರ್ರಾರು ಖಂಡಿತವಾದ ನಮ್ಮ ಇನಿ ಅವಿನ ನೆನಪು ಅನ್ಕೊಂಡಿರ್ತಾನೆ ದಯಂದು ಪನ್ನಡ ಇನಿ ಆ SLC ಶಾಲೆಡ್ ಜೋಕುಲು ಈತ್ ಮಾರ್ಕ್ ಬರೆಯರ ಮುಖ್ಯ ಕಾರಣ ಅವಲ ಒಂಜಿ ಉಂಡು ಐದು ಬಕ್ಕದ ಕಾಲಡು ಮಸ್ತ್ ಶಾಲೆ ಅವಕಾಶ ಆಂಡ ಅವು ಬೇತ ಸಂಗತಿ ಅಂಡ್ ಸುರುಕಾದ ನಮ್ಮ ಒಂಜಿ ಕಡೆ ಇತ್ತಿನ ಶಾಲೆನ ಕ್ಯಾನ್ಸಲ್ ಮಂತ್ ನಮಕ್ ಆರ್ಡರ್ ಮಂತ್ಪೆರೆ ಐತ ಪಿರೋಡ್ ನಮ್ಮ ಪೂರ ಮಸ್ತ್ ವಿನೋದ್ ಪೆರೆ ಆನಂದನ ಪೆರೆ ಅಥವಾ ಈ ಭಾಗದ ಪೂರ ಸಾಮಾಜಿಕ ಹೋರಾಟಗಾರರು ಮಸ್ತ್ ಪ್ರಯತ್ನ ಮಂತೇರಿಂದ ಪನೊಂದು ಇನಿ ಜೋಕುಲು SLC PUC ಎಡ್ಡೆ ಮಾರ್ಕ್ ದೇದೇರಿ ಈ ಮಾರ್ಕ್ನ ಇಡೀಗ ಉಂತ ಒಂದೆ ಎಡ್ಡೆ ಉನ್ನತ ಶ್ರೇಣಿಗೆ ನಿಖಲು ಪೋದು ನಿಖಲ್ನ ಅಪ್ಪೆಮ್ಮಗಲ ಕಲ್ಪೈನ ಶಾಲೆದ ಶಿಕ್ಷಕರಿಗಲ ಗುರುಗಳಿಗಲ ಎಡ್ಡೆ ಒಂಜಿ ಪುದರ್ಕಂತದೆ ಈ ಊರುಗಳ ಎಡ್ಡೆ ಪುದರ್ಕಂತದೆ ನಿಖಲ್ನ ಒಂಜಿ ಜೀವನಗಲ ಒಂಜಿ ಆದರ್ಶವಾಯಿನ ಜೀವನ ದುಂಬುದಿಂದ ಆವಾರ್ಡ್ ಪಂದ್ಯನ ಹಾರೈಸೊಂದು ಎನ್ನ ಅವಕಾಶವಾದ ವಂದಿಸೋದನ್ನು ಪಾತ್ರಂತ ಜೈ ಹಿಂದ್ ಜೈ ಕರ್ನಾಟಕ ரெண்டு பாத்திரது ಎಂಗ್ಲ ಈ ಕಾರ್ಯಕ್ರಮ ಯಶಸ್ಸು ಮಂತಾರೆ ಎಂಗ್ಲ ಇನಿತ ಈ ಕಾರ್ಯಕ್ರಮದ ನಮ್ಮ ವಿನೋದ್ ಕುಂಪಳ ரெண்டு ಪಾತ್ರಗಳು ವಿನಂತಿ ಮಂತೊಂದುಲ್ಲ ಅಂಚನೆ ಬೈದು ಸೇರಿದಿನ ಮಾತ ಬಿನ್ನರ್ಲ ಇನಿ ನಮಕ್ ಬಾರಿ ಒಂಜಿ ಖುಷಿತ ದಿನ ದಯ ಪಂಡ ನಮ್ಮ ಕುಂಪಲ ಶಾಲೆನು ಯಾನ್ ಶುರು ಮನ್ಪುಣಗ 2013-14 ಸುರುಕಾದು ಶಾಲೆ ಪ್ರಾರಂಭ ಮನ್ಪರೆ ಒಂಜಿ ಅವಕಾಶ ತಿಕ್ಕಂಡು ಅಪ್ಪಗ ಕುಂಪಲ ಶಾಲೆಡ್ ಎನ್ಮನೆ ಮುಟ್ಟ ಮಾತ್ರ ಇತ್ತಂಡು ಅಪ್ಪಗ ಶಾಲೆಗೆ ಸ್ಯಾಂಕ್ಷನ್ ಆರ್ಡರ್ ಬತ್ತುಂಡಲ್ಲ ಏರ್ಲ ಟೀಚರ್ ನಕಲು ಬರೆಯರ ಕೇಳೊಂದು ಇಜ್ಜಾಂಡೆ ಒಂಜಿ ಟೀಚರ್ ಪ್ರತಿಭಾ ಟೀಚರ್ ಕುಂಪಲ ಶಾಲೆಗೆ ಬರ್ಪೆ ಪಂಡದ ವಯಸ್ಸೊಂದು ಕುಂಪಲ ಶಾಲೆಗೆ ಬತ್ತೇರಿ ಆರು ಒರ್ತಿ ಇತ್ತಿನದಾದ್ರ ಎಂಕುಲು ಸಹಕಾರ ಮಂತದು ಪಿದೈದ ಬೇತ ಟೀಚರ್ನ ಕೆಲನೆ ಸಂಬಳ ಕೊರದು ದೀದು ಶಾಲೆನ ನಡಪಾಯ ದುಮ್ಮು ಬತ್ತಿಲಕ್ಕನೆ ಫಸ್ಟ್ದ ವರ್ಷನೇ ಒಂಜಿ ಪೊಣ್ಣು ಆಜಿನುತ್ತ 13 ಮಾರ್ಕ್ ದೇತದೆ ಇನಿ ಡಾಕ್ಟರ್ ಕಲ್ತೊಂದುಲ್ಲೇರಿ ನಮ್ಮ ಅವು ಎಂಕೆಲೆಗೆ ಸುರುತ ಒಂಜಿ ಹೆಜ್ಜೆ ದಯಪಂಡ ಕುಂಪಲ ಶಾಲೆ ಮನ್ಪುಣಗ ಎಂಕೆಲೆ ಮಸ್ತ್ ಒಂಜಿ ತೊಡಕಾದಿತ್ತಂಡು
ಮೂಲು ಕುಂಪಲ ಶಾಲೆ ಗೌರ್ಮೆಂಟ್ ಸ್ಕೂಲ್ಗೆ ಬರ್ಪಿನ ಜೋಕುಲು ಇಜ್ಜೇರು ಪಂಪಿನ ಪಾತ್ರವನ್ನು ಪಂಡದಿತ್ತೇರಿ ಎಂಡನೇ ಯಾನ ಪೋದು ಪಾತ್ರನೇ ಪಂಡದಿತ್ತೇರಿ ಮೂಲ ದಾಯಗ ಹೈಸ್ಕೂಲು ಈ ಕುಂಪಲ ಸ್ಕೂಲ್ಗೂ ಏರ್ಲ ಬರ್ಪುನಕ್ಕಲು ಇಜ್ಜೇರು ಮೂಲ ಹೈಸ್ಕೂಲ್ದ ಅಗತ್ಯ ಇಜ್ಜಿ ಪಂಪಿನ ಒಂಜಿ ಪಾತ್ರನ ಪಂಡದಿತ್ತೇರಿ ಆನೆ ನಾನು ಪಂಡದಿತ್ತೆ ಈ ಹೈಸ್ಕೂಲ್ ಮಂತದ್ದು ಮೂಲ ಸಾಧನೆ ಮಂತ ತೋಜಿ ಪಾಡು ಪಂಡದು ಇನಿ ಎಂಕ್ ಮಸ್ತ್ ಖುಷಿದ ದಿನ ದಯ ಪಂಡ 100% ಬರೋಡು ಪಂಡದು ಎನ್ನ ಆಸೆ ಇತ್ತು ಅವೇ ನಾನು ಟೀಚರ್ಡ ಪಂಡದಲ್ಲ ಇತ್ತೆ ಎಂಚಾಂಡಲ ಅವು ನಮಕ್ 100% ಬರೋಡು ಪಂಡದು ಆಂಡ ಇನಿ ಅವು ಎನ್ನ ಆಸೆ ಈಡೇರಿದಂಡು ಅಂಚಾದು ಇನೀತ ದಿನ ಯಾನು ನಮ್ಮ ಶಾಲೆದ ಮುಖ್ಯೋಪಾಧ್ಯಾಯರನಂಚಿನ ಶ್ರೀಮತಿ ಮೀನಾ ಗಾಂವ್ಕರ್ ಇಮೇರೆಗೆ ನಮ್ಮ ಎಂಕ ಕೊರಗಜ್ಜ ಸೇವಾ ಸಮಿತಿದ ಪರವಾದಲ ಮಹಿಳಾ ಸೇವಾ ಸಮಿತಿಯ ಪರವಾದಲ ಅಂಚನೆ ಎಂಕೆಲನ ಸ್ಕೂಲ್ದ ಬೆಟರ್ಮೆಂಟ್ ಕಮಿಟಿದ ಪರವಾದಲ ಅಂಚನೆ ಎನ್ನ ವೈಯಕ್ತಿಕವಾದಲ ಅರೆಗೆ ತುಂಬ ಹೃದಯದ ಧನ್ಯವಾದನೆಯನ್ನು ಸಮರ್ಪಣೆ ಮಾಡ್ತಾರೆ ನಾನು ಇನಿ ಎಡ್ಡೆ ರೀತಿಯ ಮಾರ್ಗದೆತ್ತಿನ ಜೋಕುಲು ನನ್ನ ದುಂಬುಗಳ ಅಂಚನೆ ನಿಖಿಲೆಗೆ ಮಾರ್ಗದರ್ಶಕರಾದ ನಮ್ಮ ಲೂಯಿಸ್ ವೇಗಸ್ ಇಮೇರಿನ ಮಗಲುಳ್ಳೇರು ಫಸ್ಟ್ದ ಬ್ಯಾಚ್ಡ್ ಆಜಿನತ್ತ 13 ಮಾರ್ಕ್ ಎತ್ತದೆ ಇನ್ನು ಡಾಕ್ಟರ್ ಕಲ್ತೊಂದುಳ್ಳೇರು ಅರೆಡೆಯನ್ನು ಪಂಡದಿತ್ತೆ ಇರಗೆ ಟೈಮ್ ಉಪ್ಪುನಗ ಸ್ಕೂಲ್ಗೆ ಬರ್ತದೆ ಜೋಕ್ಲೆಗೆ ಒಂಜಿ ಮಾರ್ಗದರ್ಶನ ಮನ್ಪೋಡು ಪಂಡದು ಆರೈಕೆ ಒಪ್ಪಿದ್ರು ನನ್ನ ದುಂಬುಗು ಅರೆಲ್ಲ ಸ್ಕೂಲ್ಗೆ ಲೆಪಡಾದು ನಿಖಿಲೆಗೆ ಒಂಜಿ ಕುಂಪಲ ಸ್ಕೂಲ್ಗೆ ಒಂಜಿ ಅರೆನಲ ಒಂಜಿ ಮಾರ್ಗದರ್ಶನ ಕೊಟ್ಟವನಂಚಿಂದ ಬೇಲೆನ ಮನ್ಪವ ನನ್ನಲ ಕುಂಪಲ ಶಾಲೆ ಹೆಚ್ಚು ಹೆಚ್ಚು ಅಭಿವೃದ್ಧಿ ಆದ ಈ ಊರಿಗೊಂಜಿ ಒಂಜಿ ಮಾದರಿ ಶಾಲೆ ಆದ ಬೆಲೆಯೋಡು ಪಂಡದು ಆ ಕೊರಗಜ್ಜದ ಗುಲಿಗಜ್ಜಡ ನಟ್ಟೊಂದು ಎನ್ನ ರೆಡ್ಡ ಪಾತ್ರನ ಕಣಗಳಿಸಿ ಅದು ಉಳಜಿನ ಸೋಲ್ಮೆನ್ ಸಂದೈತ ಮಂತಂದು ಏನು ಒಂಜಿ SLC ಬೊಕ PUC ಎಂಚ ಮಾರ್ಕ್ ದಿತ್ತೀರ ಎನ್ನ ಮಗೆ BM ಹೈಸ್ಕೂಲ್ ಕನ್ನಡ ಮೀಡಿಯಂ ಕಲ್ತಿದ್ನ ಐಡ್ದು ಬೊಕ PUC SLC 94% ಮಾರ್ಕ್ ದಿತ್ತದು ಐಡ್ದು ಬೊಕ 6% ಮಾರ್ಕ್ ದಿತ್ತದು MBBS ಪದರ್ಮುಲ MBBS ಪಾದರ್ಮುಲ್ಲೋಡು ಮಲ್ತದು ರಡ್ ಫೈನಲ್ ಎರಡು ರಡ್ ಸಬ್ಜೆಕ್ಟ್ ರ್ಯಾಂಕ್ ಪಡಿತನಾಯಿ ಐಡ್ದು ಬೊಕ ಇತ್ತ ಚಂಡೀಗಢ ಅಂದೆಟ್ಟು MD ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಮಾತ ಜೋಕ್ಲಿಗೆ ನಿಕ್ಲಿ ಒಂಜಿ ಪನೊಂದುಲ್ಲೆ ದಯಮಲ್ತದು ನಿಕ್ಲು ಕನ್ನಡ ಮೀಡಿಯಂ ಕಲ್ಪುನಲ್ಲ ನಿಕ್ಲು ಕನ್ನಡ ಮೀಡಿಯಂ ಪನೊಚ್ಚಿ ದಯಮಲ್ತದು ಆ ಕನ್ನಡ ಮೀಡಿಯಂ ಇಂಗ್ಲಿಷ್ ಮೀಡಿಯಂ ಬೊಡ್ಚಿ ನಿಕ್ಲು ಕಲ್ಪುನಂಚಿನ ಆ ಒಂಜಿ ಅಂದೇನು ಕಂಟಿನ್ಯೂ ಮಲ್ತಂದು ಪೋಲಿ ನಿಕ್ಲು ಯಾಪ ನಿಕ್ಲು ಆ ಎನ್ನ ಒಂಜಿ ಯಾನ್ ಒಯ್ಕ್ ಪೋಡು ಪನ್ಪನ ನಿಕ್ಲ ದೇವುಂಡ ಐನು ಕಂಟಿನ್ಯೂ ಮಲ್ತಂದು ಪೋಲಿ ನನ್ನ ಈ ಬುಕ್ ಎಲ್ಲಿ ಇತ್ತೆ ಒಂದು PUC LSS ಪೋಯಿ ಎಂದು ನಮ್ಮ SLC ಮುಟ್ಟ BM ಹೈಸ್ಕೂಲ್ ಕನ್ನಡ ಮೀಡಿಯಮೇ ಬೊಕ್ಕೋರಿ ಎಂದು ಐದು ಪಕ್ಕ ನಮ್ಮ PUC LSS ಮಲ್ತೆ ಐದು ಪಕ್ಕ ಸೆಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ತೊಂದು ಐದು ಪಕ್ಕ ಹಂಗಿತ್ತ ಕೆಲಸ ದಿಕ್ಕದನ್ನು ಕೆಲಸ ಉಳ್ಳೆ ಅಂಡ ನಿಕ್ಲು ಒಂಜಿ ಮಾತ್ರ ನಿಕ್ಲು ಪ್ರಾರ್ಥನೆ ಮಲ್ಪ ನಿಕ್ಲು ವಾ ಎಂದೆಕ್ಲು ಪೋಚಿ ನಿಕ್ಲು ಎಡ್ಡಾದ ಕಲ್ಪಲೆ ನನಾತ್ ಕಲ್ಪಲೆ ಹಿಡ್ದು ನಿಕ್ಲಿಗೆ ನನಾತ್ ನಿಕ್ಲಿಗೆ ಈತ ಕನ್ನಡ ಮೀಡಿಯಮ್ ಇಂಗ್ಲಿಷ್ ಮೀಡಿಯಂ ದಲ ಬಿಡ್ಚಿ ನನಾತ್ ನಿಕ್ಲು ಕಲ್ಪಲೆ ನಿಕ್ಲ ಆ ದೇವರಿ ಕೊರಗಜ್ಜೆ ನಿಕ್ಲೆ ಆಶೀರ್ವಾದ ಕೊರ್ಪೇರು ಈತ ದುಂಬುದ ಕಾರ್ಯಕ್ರಮ ಆಜುನು ದಿಟ್ಟು 544 ಮಾರ್ಕ್ ದೆತ್ತಿನಂಚಿನ ತ್ರಿಷಾ మీరు ವೇದಿಕೆ ಬರಡು ಅಕಲ್ನ ಪೊಪ್ಪಮ್ಮ ಐನಂಚಿನ ಕಿಶೋರ್ ಬಕ್ಕ ದವಿನಲ ವೇದಿಕೆ ಬರಡು ಬಂದದು ವಿನಂತಿ ಮಂತೊಂದಿಲ್ಲ ಈ ಮಟ್ಟುಡು ಎಡ್ಡೆ ನನಾತ್ ಮಾತ ಜೋಕುಲಿಗ್ಲ ಎಲ್ಲೆ ಜೋಕುಲ್ಡಲ ಪನ್ಪುನಿ ನನಾತ್ ಮಾರ್ಕ್ ದೆಪ್ಪುಲೆ ಇಂಚಿನ ಮಂದಿ ಸನ್ಮಾನವನ್ನು ಪಡೆಯಲೆ ಪನ್ಪುನ ವಿನಂತಿ ಮಂತೊಂದು ಇನ್ನಿತ ಈ ಸನ್ಮಾನ ಕಾರ್ಯಕ್ರಮ ನೆರವೇರಿಸಿಕೊರ್ನಂಚಿನ ಎಂಕಲ ಕುಂಪಳ ಶಾಲೆದ ಮುಖ್ಯೋಪಾಧ್ಯಾಯನಂಚಿನ ಮೀನಾ ಗಾಂವ್ಕರ್ ಮೇರೆಗಿಲ ಎಂಕಲು ಉಡಲ್ಜಿನ ಸಲ್ಮೇನ್ ಸಂದೆ ಅಂತ ಮಂತೊಂದು ವಿಭಾಗಡು ಆಜುನೆಟ್ಟು 515 ಮಾರ್ಕ್ ಪಡಿತೀರಿ ಮೇರ್ನ ಕಾಲೇಜಿ ಇಂದೆಟ್ಟು ಕಲ್ತಿನ ವಿಜ್ಞಾನ ವಿಭಾಗಡು ಆಜುನೆಟ್ಟು 500 ಮಂತೊಂದು ಮಕ್ಕಳಿಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರೈನ ಮಹಿಳಾ ಸೇವಾ ಸಂಘದ ಅಧ್ಯಕ್ಷರೈನ ವಿಶಾಲಾಕ್ಷಕ ಮೇರೆ ಶಾಲ್ ಪೊದಿತ್ತು ಸನ್ಮಾನ ಮಲ್ಪಡ್ಕೊಂಡದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ ಅಂಗನವಾಡಿ ಶಿಕ್ಷಕ అయిన ಶೋಭಾ ಅಂಬೇರು ಫಲವಸ್ತನ ಕೊರದು ಸನ್ಮಾನ ಮಲ್ಪಡ್ಕೊಂಡದು ವಿನಂತಿ ಮಲ್ತೊಂದಿಲ್ಲ
ಧನ್ಯವಾದ. SLC ಮಾರ್ಗದಿತ್ತಿನ ವಿದ್ಯಾರ್ಥಿಗಳನ್ನು ಐತೆ ಸನ್ಮಾನಗಳು ತಂದುಲ್ಲ. ತ್ರಿಷಾ 625 610 ಮಾರ್ಕ್. ನಾನು ನಮ್ಮ ಸಮಿತಿದ ಚಂದ್ರ ಸನ್ನಿಬಕ ಭಾಸ್ಕರನ್ನೇ ಮಲ್ಪಡು ಬಂದದ ವಿನಂತಿ ಮಲ್ತು. ಧನ್ಯವಾದ. ದಿನೇಶ್ ಕುಂಪಲ ಬಕ್ಕ ಭುವನೇಶ್ವರಿ ಬಕ್ಕ ಭೂಮಿಕಾ ಮೇರೆಗೆ ಸನ್ಮಾನ ಕಾರ್ಯಕ್ರಮ. ದೀಕ್ಷಾ 625 575 ಸಮಿತಿದ ಮಹಿಳಾ ಸಮಿತಿದ ಅಧ್ಯಕ್ಷರಾಗಿನ ವಿಶಾಲಕ ಮೇರೆ ಸನ್ಮಾನ ಮಾಡ್ಕೊಡ್ಕೊಂಡು ವಿನಂತಿ ಮತ್ತೊಂದಿಲ್ಲ. ಅಮ್ಮ ಪುಷ್ಪ ಪಪ್ಪ ಗುರುಪ್ರಸಾದ್ ಸನ್ಮಾನ. ಅನನ್ಯ 625 541 ಪಪ್ಪ ಶ್ರೀನಿವಾಸ್ ತಾಯಿ ಗೀತಾ ಕುಂಪಲ ಶಾಲೆದ ಟೀಚರ್ ಸನ್ಮಾನ ಮಾಡ್ಕೊಡ್ ಬಂದದ್ದು ವಿನಂತಿ ಮಲ್ತೊಂದಲ್ಲ. ದುಂಬದ ಸನ್ಮಾನ ಹರ್ಷಿತಾ 625 516 ಧನ್ಯವಾದ. ದುಂಬುದ ಸನ್ಮಾನ ಪ್ರಜ್ಞಾ 625 514 ಅಪ್ಪೆ ನಾಗರತ್ನ. ದುಂಬದ ಸನ್ಮಾನ ಜನನಿ 625 506 ಅಮ್ಮ ಸುನೀತಾ. ಧನ್ಯವಾದ. ದುಂಬುದ ಸನ್ಮಾನ ಫಜೀನಾ 625 501 ಮಾರ್ಕ್ ಅಂತಂದಿಲ್ಲ. ದಯಮಂತ್ ನಮ್ಮ ನಾಗಕ್ಷೇತ್ರದ ಅಧ್ಯಕ್ಷರಾಯಿನ ಗಿರೀಶನಿ ಬದ್ದದು ಸನ್ಮಾನ ಮಲ್ಕೊಡ್ಕೊಂಡದ್ದು ವಿನಂತಿ ಮಂತೊಂದಿಲ್ಲ.
ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ಇಂದು ಜೋಕುಲಿಗೆ ಸನ್ಮಾನ. ನಮ್ಮ ಮೇಡಮ್, ನೀವು ದಯವಿಟ್ಟು ಒಂದು ನಮ್ಮ ಚಿಕ್ಕ ಸನ್ಮಾನವನ್ನು ಸ್ವೀಕರಿಸಬೇಕಾಗಿ ನಿಮ್ಮಲ್ಲಿ ನಮ್ಮ ಒಂದು ಪ್ರೀತಿಯ ದ್ಯೋತಕವಾಗಿ ನಿಮಗೆ ಕೊಡುವಂತ ಒಂದು ಸನ್ಮಾನ. ದಯವಿಟ್ಟು ಎಲ್ಲ ನಮ್ಮ ಸಮಿತಿಯ ಮಹಿಳಾ ಸೇವಾ ಸಮಿತಿಯ ಮಾಜಿ ಅಧ್ಯಕ್ಷರಾದಂಥ ರೇಷ್ಮಾ ಇವರು ಅವರನ್ನು ಪ್ರೀತಿಪೂರ್ವಕವಾಗಿ ಸನ್ಮಾನಿಸಬೇಕಾಗಿ ನಾವು ವಿನಂತಿಸಿಕೊಳ್ಳುತ್ತಿದ್ದೇವೆ. ಅದೇ ರೀತಿ ದಯವಿಟ್ಟು ಎಲ್ಲ ಸಮಿತಿಯ ಸದಸ್ಯರು ದಯವಿಟ್ಟು ಒಂದು ಇಲ್ಲಿ ಎದುರಿಗೆ ನಿಂತು ಒಂದು ಇತ್ತೆ ಎಲ್ಲೆ ಮಟ್ಟಡು ಅಕ್ಲಿಗೆ ಒಂಜಿ ಸೊಲ್ಮೆನ ಸಂದೆ ಆಯ್ತ ಮಲ್ತೊಂದುಲ್ಲ ಮಾತ ವೇದಿಕೆ ಹಿಡಿತೇನೆ ಅಂಚಿನ ಯಾನ್ ಒರಿಯನವ್ರಿಗೆ ಪುದರ್ಪನ್ ಪೂಚಿ ಮಾತ ವೇದಿಕೆ ಹಿಡಿತೇನೆ ಮಾತೆ ರೆಗ್ಲ ಯಾನ್ನ ಕೊರಗಜ್ಜ ಸೇವಾ ಸಮಿತಿ ಬೊಕ್ಕ ಮಹಿಳಾ ಸೇವಾ ಸಮಿತಿ ವತಿರ್ದು ಉಡಲ್ಜಿಂದ ಸೊಲ್ಮೆನ ಸಂದೆ ಆಯ್ತ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೂ ಪೂರ್ಣ ಚಿಕ್ಕ ಕೊರಂದ್ಲೆ.